ಬಾರಿ ಗಲಾಟೆ. ಸೊಲ್ಮೆಲು ಮಾತೆರೆಗ್ಲ ಎಂಚಲ್ಲರು ಪೂರ ನಮನ್ ತೂಪುನಕುಲು ಓಲಿತ್ತುಂಡಲ ಸದಾ ಖುಷಿಯಾದಿಪ್ಪಡು ಪಂದು ದೇವೆರಡ ನಟ್ಟೊನ್ವೆ ಇಂದೇ ಅಮ್ಮನ್ ತೂಲೆ ಮೂಲು ಎಲ್ಲ ಪೋಯಿ ಅಲ್ಲೇ ಅಮ್ಮ ಎನ್ನ ಕಾಯ್ತಲ್ಲ ಬರೋಡ್ಚಿ ಯಾನೆ ಕಕ್ಕುವೇನಾ ನಾನು ಹೇರ್ ಮಾಸ್ಕ್ ಪಾಡ್ದೆ ಕಮ್ಮಿಡ್ಲೊಂಜಿ ಒಂಜಿ ವರ್ಷ ಒಂದು ಬತ್ತು ನಾನು ಹೇರ್ ಮಾಸ್ಕ್ ಪಾಡಂದ ಲಾಸ್ಟ್ ಪೋಯ್ಸಲ್ಲ ಲಾಕ್ಡೌನ್ ಮೆಗ್ದಿಪ್ಪುನ ಪಾಡೋದಿತ್ತು ನೈಡ್ದಕ್ಕ ಪಾಡ್ದಿನಿ ಅಜ್ಜಿ ಮಸ್ತ್ ಹೇರ್ ಫಾಲ್ ಆವೊಂದುಂಡು ಅಂಚ ಪಾಡಿನಿ ಅದಕ್ಕೆ ಪಾಡ್ದಿ ಆನೆ ಕಕ್ಕುವೆ ನಾನು ನೀರು ಜತ್ತೊಂದುಂಡು ಎಂಚಯೇ ಮೂಲು ದಾಲ ಕಂಟ್ರಕ್ಷನ್ಲ ಒಂದಿ ಜತ್ನ ರೋಡ್ ರಿಪೇರಿಲ ಆತು ಆ್ಯಕ್ಚುಲಿ ಇಂದು ರೋಡೇ ಆತು ನಮ್ಮ ಕಾಂಪೌಂಡ್ ಸೈಡ್ ಪೂರ JCB ಒಂಚೂರು ಪೂರ ದೆತ್ತೊಂದುಂಡು ನೆಕ್ಸ್ಟ್ ಪನ್ಪೆ ತೂಲೆ ದಾದ ಪನ್ಪೆ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎಂಚೊಲ್ಲರು ಐ ಹೋಪ್ ನಿಕ್ಲು ಮಾತ ಸೌಖ್ಯ ಕ್ಷೇಮ ಅಂದಿನ್ನುವೆ ಇನಿ ಸೋಮವಾರ ಗಂಟೆ ತಂಚೊನ್ನ ಒರ್ಂಬ ನಲ್ಪಾಂಡು ತುಲೆ ಕೋಡೆದಿಂಚಿ ವ್ಲಾಗ್ ಬಂತುಂಚಿ ಕೋಡವೆ ಕಾಂಡೊಂಚೂರು ಗುಡ್ಡೆ ತಿರ್ಗದು ಬರ್ತಿನಾನೆ ಬೊಕ್ಕ ದಾಂಡು ಬಂಡ ಹೇರ್ ಪ್ಯಾಕ್ ಪಾರ್ದು ಕುಲ್ಲಿಯ ಒಂಜಿ 1.5 ಗಂಟೆ ಮುಟ್ಟ ಆತು ಬೇಲೆದಲ್ಲ ಮಂತಿಜಿ ಅಂಚಿ ಇಂಚಿ ಪೋಪುನನೆ ಬೊಕ್ಕ ಅಟಿಲ್ದು ಅರ್ಜೆಂಟ್ ಆಂಡ್ ಕೋರಿ ಕಜಿ ಪಾಯರಿತ್ತು ನಂಚ ಅಟಿಲ್ ಪೂರ ಅದು ಸಾದ ಇನ್ನೇ ವ್ಲಾಗ್ ಇಜ್ಜಾಂಡು ಒಂಜಿ ಎಲ್ಯ ವ್ಲಾಗ್ ಇತ್ತು ನಾವೇನು ಎಡಿಟ್ ಮಂತ್ ಪಾಡಿಯ ಬೊಕ್ಕ ರೆಸಿಪಿ ಚಾನಲ್ಗಳ ಪಾಡಿಯ ಅಂಚಿಂಚನಗ ಬಯ್ಯಾನಗ ಉಪ್ಪುಂಡೆ ನಮಕ್ ಇಲ್ಲದ ಬೇಲೆ ಮುಗ್ಯ ರುಚಿ ಬಯ್ಯದ ಬೇಲೆ ಅಂಡ್ ಬೊಕ್ಕ ಬೊಕ್ಕ ದಾದ ಪಂಡ ಮಧ್ಯಾಹ್ನ ಮೂಲಂದೆ ಗಾಡಿ ಪೂರ ಉಂತ ದೆಕ್ಕೊಂಡಿತ್ತೇರು ಅಂಚ ಒಂಜಿ 2 ವೀಲರ್ ದಕ್ಕುಲು ಪಾಸ್ ಆಯರೆ ಆಪುಜಿ ಪಂದು ಪೂರ ಲಡಾಯಿ ಪೂರ ಆವೊಂದಿತ್ತು ಮಸ್ತ್ ಎಂಚಿನ ಮನ್ಪೇರು ಮಸ್ತ್ ಕಿರ್ಕಿರಿ ಆವೊಂದಿತ್ತು ಲಡಾಯಿಲಿ ನಮ್ಮ ವರ್ಡ್ಸ್ ಗೊತ್ತುಂಡೆ ನಮ್ಮ ತುಳುನಾಡ್ದ ಫೇಮಸ್ ವರ್ಡ್ಸ್ ಅವು ಪೂರ ಬರೋದಿತ್ತು ಅಂಚೆಂಕ್ ರೆಸಿಪಿ ಚಾನಲ್ ಇಡ್ಲ ವೀಡಿಯೋ ಮನ್ಪೇರೆ ಬಂಗಾಂಡು ಅಂಚೆ ಬೊಕ ವ್ಲಾಗ್ ಎಂಚ ಮನ್ಪುಂಡು ಕಿಚನ್ಗೆ ಹಾಕೊಂಡಿತ್ತು ಈತ ಕೈ ತಳ್ಳಿ ನಮ್ಮ ಮೂಲ ಪೆಟ್ಟಾನ ಕಿಚನ್ಗೆ ಹಾಕುಚ ಅಂಚೆನೆ ಕಿಚನ್ಲ ಸೌಂಡ್ ಬರೋದಿತ್ತು ಅಂಚೆ ವ್ಲಾಗ್ಲ ಮನ್ಪೇರೆ ಆಯ್ಜಿ ಅಂಚೆ ಮಲ್ತಿಜಿ ಬೊಕ್ಕ ಮನ್ಪುಗನ್ ಬೊಕ್ಕ ಬಯ್ಯಾನ ಬೇಲೆದ ಬಿಸಿ ಅಂಡ್ ಬೊಕ್ಕ 6 ಗಂಟೆನ ಮಹಾಭಾರತ ಸುರು ಆಪುಂಡು ಚುನ್ನಾಗ 5 ಗಂಟೆ ಮುಟ್ಟ ಎನ್ಮರೆ ಮುಟ್ಟನವೆ ಆಯ್ತು ಬೊಕ್ಕ ಅನಗ ನಮ್ಮ ಕೊಂಚ ಕಾಮಿಡಿ ಶೋ ಉಂಡು ಅಂಚ ಬಂದದ್ದು ಅಂಚನೆ ಬೊಕ್ಕ ದಾದ ಪಂಡ ಗುಡ್ಡೆಡು ಮಂತಿನಾನೆ ವ್ಲಾಗ್ ಇತ್ತುಂಡತ ಅಂಚ ಬೊಕ್ಕ ಮಲ್ತಿಜಿ ಬೊಕ್ಕ ಅದೇ ಗಾಂಡು ಬೊಕ್ಕ ದಾಲೆ ಜಡೆಗ್ಲು ಇನಿ ಮೂಜಿ ಪೂವಾತು ಅಂಚ ಇದು ಬೊಕ್ಕ ಸೋಮವಾರ ಇನಿ ಆಯುಷನ ಸ್ಕೂಲು ಪೋಯರಿತ್ತು ಬಟ್ ಬಸ್ ಪೂರ ಜನ ಎಂಚ ಪೋಪುನು ಮೋನನ್ನ ರಿಕ್ಷಾ ಮಂತಂದು ಪೋಯ ಅಂತೂಪುನು ಬೇರೆಡ ಪಂಡೆ ಕಾಲ್ ಮನ್ಪುಲೆ ಮೋನನ್ನಗಂದು ತೂಡು ಮತ್ತೆ 2 ರಿಕ್ಷಾ ಬತ್ತಂಡ ಪೋದು ಬರೋಡು ಸ್ಕೂಲಿಗೂ ಮಕ್ಳಿಗೆ ನೆಕ್ಸ್ಟ್ ಮಂತ್ದಾಗ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ಗೆ ಅಂಚೆನ 6th ಕೂಡ ನಾನು ಅಡ್ಮಿಷನ್ ಆವಡ್ಗೆ ಅಂಚ ಪೂರ ವಿಷಯ ನನ್ನ ಮೂಲ ಗಾಡಿ ಉಂತಾಂಡಲ್ಲ ಸೈಡ್ 2 ವೀಲರ್ ಪೋಲಿ ಅಂಚ ಅಗಲ ಮಲ್ತಿನತ್ತು ಜಸ್ಟ್ ಪಂತಿ ಕ್ಲೀನ್ ಮಲ್ತೀನಿ ಯಾನಿ ಗಾರ್ಡನ್ ಪೂರ ಆಯಿನ ತೊಳಸಿನ ಇಂಚ ಪಿದ ಹಿಡ್ಕಂತದ್ದು ನಡ್ಪುನು ಜಾಸ್ತಿ ಇತ್ತು ಗಾರ್ಡನ್ ಫುಲ್ ತುಳಸಿ ಹಾಕ್ನು ಅದಕ್ಕೆ ಇಂಚ ಪೂರ ಕಂತದ್ದು ನಡ್ಪುನು ಒಂಜಿ ತುಳಸಿದ ಬೊಕ ಪಚ್ಚೆ ಕುರಲ್ದ ತುಳಸಿದ ಗಾಳಿಲ ಎಡ್ಡೆ ಅಂಚ ಫುಲ್ ತುಳಸಿ
ಮಸ್ತ್ ಜನ ಮುಲ್ಪ ಜೋಕ್ಲೆ ರಸ ಕೊರ್ರೆ ಇತ್ತು ಅತ್ತು ಕೆಲರು ನಡಿಯರೆ ಬೋಡಾಂಡ ಪೂರ ಅವು ಒಂಜಿ ನಡ್ನ ಬೊಕ ಬಿತ್ತು ಪುರ್ದು ಮಸ್ತ್ ಆಪು ಅಂಚ ನಡಿಯರೆ ಬೋಡಾಂಡ ಕೊನೊಪ್ಪೇರು ಬೊಕ್ಕ ಕೆಲರು ದೇವೇರು ದಿಯರೆ ಕೊಯ್ದು ಕೊನೊಪ್ಪೇರು ಬೊಕ್ಕ ಜೋಕ್ಲೆ ರಸ ಕೊರ್ಪುನಾಂಡ ಅಂಚನೆ ಬೊಕ್ಕ ಒಂದು ನೆಲ ನೆಲ್ಲಿ ತುಂಬೆದ ಪುರಾನ ನೆಟ್ಟ ನರ್ದು ಬಿಡ್ಪೆ ಬೊಕ್ಕ ಪಚ್ಚೆ ಕುರಲ್ದ ಪೂತ ಅಂಚ ಕಾಂಡಂಚೂರು ಬ್ಲಾಗ್ ಶುರು ಮಲ್ತಿ ಬೊಕ್ಕ ಕಾಂಡ ನಿಕಂಡ ಪಾತೇರಿ ಬೊಕ್ಕ ಬ್ಲಾಗೆ ಮಲ್ದಿಜಿ ಅವರ ಅಂಚೆನತ ಬೊಕ್ಕ ಇನ್ನೊಂದು ಗ್ಯಾಸ್ ಅವಸ್ಥೆ ಗ್ಯಾಸ್ ಅಲ್ಲಿ ಕ್ಲೀನ್ ಮಾಡ್ದೆ ಅನ್ನ ಗ್ಯಾಸ್ ಏಪಾಂಡ್ ಇಂಚ ತೂತಾರೆ ಅನ್ಕೊನೆ ಪಾಂಡದೆನ್ನ ವಿಡಿಯೋಡು ಬಟ್ ಇನ್ನು ಇಂಚ ಉಂಡು ದಾದ ನೀ ಪಂಡದ ಪ್ರಯೋಜನ ದಿನ ಉದಾಸೀನ ಬಚ್ಚೆಲ ತೀರುಜ ದಾದಂದೆ ಗೊತ್ತು ಪೂಲ ಮಲ್ತಿದ್ಯಾನೆ ನನ್ನ ತೊಲ ಸಾಯ್ಬೇಕ ಪೂರ ತಿನ್ಮಾಕ್ಬೋದು ಪೂರ ಮೀನು ರಡ್ಡು ಕೋರಿ ಪೂರ ಮೀನು ఒక ರಡ್ಡು ಕೋರಿ ಎಂಚಾಯ್ ಸಾಡಿ సాడి కిలోకు 140 ಎಂಟು ದಕ್ಕೆಂಡೆ ಕೊನಪ್ಪನ ಕಮ್ಮಿ ಉಂಟು ಎಂಟು ದಕ್ಕೆಗೆ ಹೋಗ್ತದೆ ಮೀನು ರೇಟ್ ಕಮ್ಮಿಯಾ ಕಮ್ಮಿ ಲೆಕ್ಕಡಿ ಇದ್ದಿತ್ತು ನೀರು ಮತ್ತು ಇರುತ್ತೆ ನಮ್ಮ ಮುಂಟದಕ್ಕೆ ಕಮ್ಮಿ ಇನ್ನ ಹೋಟೆಲ್ ದಂಡು ನಮಕ್ ಇಲ್ಲ ಹೋಟೆಲ್ ಕೊರ್ಪುನಾರೆ ಕೊರ್ನ ನಾನು ಬಂದೆ ರಡ್ಡು ಪುಚ್ಚಲ್ಲಿ ಇಲ್ಲದ ಕಡಿವಾದ್ರೆ ಇಲ್ಲಡೆ 4 ಕೊರ್ಲೆ ಕೇಳ ಒಂಜಿ ಬಿಲ್ಲಿ ಇಲ್ಲ ಒಂಜಿ ಮಂಗೋಲ್ ನೌಲ್ಲ ಕಟವಾಡ್ದೆ ಐಕೊಂಜಿ 4 ಕೊರ್ಲೆ ದಾದಾ ನೀರು ಪಗೆಂಡಿದ್ದಂಡೆ ವ್ಲಾಗೆ ಆಗೋದಿಜ್ಜಿ ಮಾರ್ರೆ ದಾದಾ ಅನ್ಕೊಡಿದ್ಯಾ ಗುಲ್ಲೋಡ ಅಂದ ನೀರು ಮಟ್ಟಲ್ಲಿ ಕ್ಯಾರು ನೀರು ಪುಲ್ವಾರ ಅಂದು ಅವಾಗ ಕಮೆಂಟ್ ಬಂದು ಬದಲು ನೀವು ಒಂದಿನ ಮತ್ತೆ ನಾನು ಇದ್ದೀನಿ ಯಾರು ಸೀಸಿಗೆ ಮಾಡ್ತೀವಿ ಇವರು ಇತ್ತ ಸಮಸ್ಯೆ ಮಾಡಿದ್ದಿ ಅತ್ಯ ಸೀಸಿಗೆ ಮಾಡ್ತೀವಿ ನಾನು ಗೋಡದ ಆಯ್ತು ಇದು ಉಣ್ಣೋದು ಇತ್ತು ഞാൻ മനസ്സേ മൽദിന് അർദ്ധ പട്ട ഉപ്പുണ്ട് ಒಂಚೆ ಅಪ್ಪುಲ್ ತಿಂದೆ ರಡ್ಡು ಪರಂದು ತಿಂದೆ ಬೊಕ್ಕ ದಾಲ ತಿಂತಿಜಿ ಬೇತೆ ಆತೆ ತಿಂದಿ ನಾನು ಇಂತ ಯಾವುದಿದ್ದು ಇತ್ತ ಇನ್ನ ಕೆಂಪುದ ಬಿಡ್ದು ಪುಡಾರ್ಲಿ ಇಷ್ಟೊಂದು ಸೆತ್ತಿದಿಂದ ಐತೊಂದು ತೆತ್ತಿ ಬೊಕ್ಕ 10 ಗಂಟೆ ಒಂದು ಅರ್ಧ ಲೋಟ ಬೂಸ್ಟು ಬೊಕ್ಕ ದಾಲ ತಿಂತಿಜಿ ಕಾಂಡನೆ ನಾನು ನೀರು ದೋಸೆ ಕೋರಿದ ರಡ್ಡು ಪೀಸ್ ಕೋರಿಲ್ಲ ಒಂಚೂರು ಕಸಿಲ್ಲ ಬೊಕ್ಕ ದಾಲ ತಿಂತಿಜಿ ಆತೆ ಬೊಕ್ಕ 10 ಗಂಟೆಗೆ ಅವಿಟ್ಟು ಮಿಕ್ಸರ್ಲ ಚಕ್ಕುಲಿಲ್ಲ ಅವೇನು ತಿಂತೆ ಬೊಕ್ಕ ದಾಲ ತಿಂತಿಜಿ ಯಾರು ಮಧ್ಯಾಹ್ನ ಅಡ್ಡೆ ಉಂಟು ಕೋಡ ರಾತ್ರಿ ಒಮ್ಮೆ ಆತ ಉಂಟದೆ ಬೊಕ್ಕ ಆತ ಎತ್ಲ ಯಾನ ಪಡ ದಾಲ ತಿಂತಿಜಿ ಮತ್ತೆ ಕೊಂಡು ಬೊಕ್ಕಳ ದಾಳ ತಿಂತಿದ್ದ ಮಧ್ಯಾಹ್ನ ಅರ್ಧ ಬಟ್ಟಲು ಉಪ್ಪು 4 ತುಂಡು ಕೋರಿ ಆತೆ ಬೊಕ್ಕ ದಾಲ ತಿಂತಿಜಿ ಇದೊಂದು ಎಂಟು ದೀತ್ವಯ ಎಂಟ್ಲಿಗೆ 4 ತುಂಡಿತ್ತೀನಿ ವೀರಗಿರಿಯರೆ ಎಲ್ಲಲ್ಲಿ ಕೋರಿ ಕಾಣುವ ಓಕೆ ಐ ಆಮ್ ಸಾರಿ ಇനി ಎಲ್ಲೆಡೆ ವ್ಲಾಗ್ನು ಮುಗಿತಂದುಲ್ಲೆ ಓಕೆ ಯಾನ್ ನಿಕ್ಲೆ ತಿಕ್ಕುವೆ ನಾನು ಎಲ್ಲದ ವ್ಲಾಗ್ ಆದರೆ ಟೇಕ್ ಕೇರ್ ಬಾಯ್ ಬಾಯ್